ಎಲ್ಲ ಸುರತ ವಿಚಾರಿ ಸುದೀಪೇರ ಕಿಚ್ಚ ಸುದೀಪೇರ ಇಡೀ ವಿಚಾರ ಐನು ಪೆಟ್ಟು ಬರ್ತು ಸರ್ ಐನು ಪೆಟ್ಟು ಶಾರ್ಟ್ ಮೂವಿ ಬರವಂತೈ ಮನ ಅಲ್ಪದ್ದು ಕಾಲಿಗೆ 7 ನಂಬರ್ದ ಬಸ್ ಕೊಡಿ ಬೇರೆ ಇಂಚ ಸಾಲ್ ಇಂಚ ಬಾರ್ದ ಆ ಚೊಂಬು ಇಂಚ ತೆತ್ತದು ಅದು ಇಂಚ ಕೈ ಮುಗಿತದು ಆ ಫೋಟೋ ಇಂಚ ದೀತು ಬರ್ಕೊಂಡು ಯಾರಪ್ಪ ಯಾರಪ್ಪ ಅಯ್ಯೋ ಯಾರ ಊರಪ್ಪ ಎಕ್ಸರ್ಸೈಸ್ ಮಾಡ್ಕೊಡು ಡಯಟ್ ಮೇಂಟೈನ್ ಹಲೋ ಅಪ್ಪನೇ ಆರ್ಚೂರು ಬಿಸಿ ಇಲ್ಲರಿ ಹಾ ಸರಿ ಓಕೆ ಹಲೋ ಪನ್ನೆ ಅಂದ ಆರ್ಚೂರು ಮೀಟಿಂಗ್ ಇಲ್ಲರಿ ಒಂದು 10 ನಿಮಿಷ ಬಿಡ್ತು ಕಾಲ್ ಮಾಡಿ ಹಲೋ ಎತ್ತು ಸರ ಅಂದ ಸರಿ ಓಕೆ ಎತ್ತು ಸರಿ ಏರಿಯಾ ಅವಿ ಅಮ್ಮನಿ ಪಿಕ್ಚರ್ ನಿಂತಿರ್ತಾರೆ ಡೈರೆಕ್ಟ್ ಏರ ಮನ್ಪಡ್ತಾರೆ ಯಾನ್ ಉದಾಸ ನಡಲ್ಲ ಏರಿ ನನ್ನ ಪಿಕ್ಚರ್ ಡೈರೆಕ್ಟ್ ಬೃಂದ ಬೃಂದವ ಎತ್ತಿ ಸೇರ ಒಂತ ಕಾಸಲ ಪೆಂಡಿಂಗ್ ಉಂಟು ಮಾರೆ ಹಲೋ ಎತ್ ಸರ್ ನಮಸ್ತೆ ಅಕ್ಲೊಂಜಿ ಅಜ್ಜರ ಬಂದದ್ದು ಭಯಂಕರ ನೀನು ಮಾರೆ ಅದ ಒಂದು ಏರಗ್ಲ ಗೊತ್ತೈಜನ ಬಣ್ಣ ಆತ ನಿಂದು ಹಾಪುಣದು ನಾವೊಂಜಿ ಅಜ್ಜಿನ ಒಂಜಿ ಮಾಡ್ಬೋದನ ಎಡ್ಡ ರೀಚ್ ಆವು ಇತ್ತ ಅಜ್ಜಿನಾಗ್ಲಿ ಬರೋ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಇಟ್ಟು ಬರಲಿರದ ಎಡ್ಡ ರೀಚ್ ಆಪುಣು ಇದೊಂದು ತುಲೆ ಅಜ್ಜಿನೊಂಜಿ ಎಲ್ಲ ಮನ್ಪಾರ ಪುಣ ನಾನೇ ಇರೇಗ್ದಾನೆ ಮನ್ಪಂದೆ ಅದಾನ ಸರಿ ಸರಿ ಓಕೆ ಓಕೆ ದಿಬೆ ಇನಿತದಾಲ ಇಜ್ಜತ ಮಾರೆ ನಿಂದು ಒಂಜಿ ಐತಾರೆ ಪುಣಿ ಇನ್ನೊಂಜಿ ಫ್ರೀ ದಿಪ್ಪುಡು ಮಾರೆ ಮುರಡಿದು ಕೋರಿ ಕತೆ ಬಂದಿರ ಕತೆ ಬಾರಿ ಎಂಕ ಭಯಂಕರ ಇಷ್ಟ ನೀರ್ಲರಕ್ಕೆ ಅದ ಇನ್ಫ್ಲುಯೆನ್ಸ್ ಇಟ್ಲ ನಿನ್ನೊಂಜಿ ಇನ್ಫ್ಲುಯೆನ್ಸ್ ಅದ ಕತೆ ತುಳು ಲ್ಯಾಂಗ್ವೇಜ್ ಇದ ತುಳುವ ತುಳುಕಾನಗ ತುಳುಟ್ಟಾನ ಇನ್ನೂ ಹೋದುನ ಇತ್ತೆ ಎಲ್ಲ ಚೌತಿ ಅದ ಪೂರ ನಾಟಕದ ಬೇಸಿಟ್ಟುಲ್ಲೇ ಕೊಡ ಭೋಜನಾಗ ಫೋನ್ ಬಂದಿತ್ತೆ ಅರವನ್ನೇ ನಾಟಕ ಒಂದು ಬರೆಪ್ಪುನಾಗ ಶೂಟಿಗೆ ಎಲ್ಲ ತಿಕ್ಕೇರ ನಾ ತಿಕ್ಕೇರಂದ ಬರ್ಪಿ ಆಟಿಗುದು ಉದಾಹರಣೆಗೆ ಅಕ್ಲ ನಾಟ ರೇಟ್ ಸೆಪ್ಪುನ ಸುಲಭ ಪೂರ ಬಿಸಿ ಇಲ್ಲಿ ನಿಕ್ ಬೇತೆ ನಿಕ್ ಐನು ಸುದೀಪೇರ ಮನ್ಪೋಲ್ಯಾ ಸುದೀಪೇರ್ನ ಇಂಕಾದ ಗುರ್ತೆ ಜಾರ್ನ ಆಕ್ಟಿಂಗ್ ಬರ ಎಂಚೊಂಡು ನಿಂಗೆ ಗೊತ್ತಿದ್ದೆ ಅಂತ ತೂತಿದ್ದೆ ನಾವು ಆಡಿಷನ್ ಅಂತ ಚೆಕ್ ಮಾಡ್ತೀನಿ ಏನು ಸುದೀಪೇರ್ ಓಡ್ಪದಾರ ಆರು ಪಾಲಕ್ಕೆ ಮಚ್ಚಲ್ರೆ ಅಂದ ಮರಲ ಕಿಚ್ಚ ಸುದೀಪ್ ಮೇ ಬಿಗ್ ಬಾಸ್ ಅದ ಬಿಗ್ ಬಾಸ್ ಬುಕೇರು ಸಿ ಎಲ್ಲ ಸುರತ ವಿಚಾರಿ ಸುದೀಪೇರ ಕಿಚ್ಚ ಸುದೀಪೇರ ಸ ಇನ್ನು ಸುರತ ವಿಚಾರ ಯಾರನ್ನೊಟ್ಟಿಗೆ ಅಮ್ಮ ಇಲ್ಲ ಊರುಡಿ ಸ ಇನ್ನು ಇಲ್ಲಡಗಿತ್ತ 4 ಜನ ಬಾಡಿ ಗಾರ್ಡ್ ಗನ್ಮೆನ್ ಆಗ್ಲ ಅವರ ಸುರತ ವಿಚಾರ ಅದು ಸುದೀಪೇರ ಕತೆ ಪನೊಲಿಯಾಗಿ ಕತೆ ಪನಿಸರು ಕುಮಕ್ಕ ದುಃಖ ಅನುಮಾನ ಪುನಃ ಆರು ಬೇರಿ ಅಡ್ಡ ಬಿಡಿ ಕತೆ ಆರೆಗಿಂದೆ ಮಾತ್ರ ಒಂಜಿ ಬೇತನೆ ಕತೆ ಉಂಟು ಮಾಸು ಫುಲ್ಲು ಮಾಸು ಕನ್ನಡದಲ್ಲಿ ಮಾಸು ಕೂಡ ಜಾಸ್ತಿ ಮಾಸು ಪೆಟ್ಟು ಗಿಟ್ಟಿ ಪೂರ ಇಡೀ ವಿಚಾರ ಐನು ಪೆಟ್ಟು ಬರ್ತದೆ ಸರ್ ಐನು ಪೆಟ್ಟು ಪೆಟ್ಟುವನ್ನ ಮಾಸು ಪೆಟ್ಟಿ ಊಲವು ಮಾರೆ ಅರೆಗೆ ಮಾತ್ರ ಇಷ್ಟ ಅವಡು ಇಷ್ಟ ಗ್ಯಾರಂಟಿ ಎನ್ನ ಕತೆ ಉಂಟತಿ ಇಡೆ ಮುಟ್ಟ ಏರ್ಲ ತೂತು ಜೀರ್ ಏರ್ಲ ಪಂತು ಜೀರ್ ಏರ್ಲ ಮಂತು ಜೀರ್ ಈರೇ ಸುರು ಅಲ್ಲ ನೆಕ್ದು ಮಲ್ದಾನದಲ್ಲ ನೀ ಅದು ಮಂತೆ ನಾಳು ಶಾರ್ಟ್ ಶಾರ್ಟ್ ಮೂವಿ ಬರವಂತೈ ಮಳ ಎಡ್ಡ ಫುಲ್ ಮೆಟಫರಿಕ್ ಆತು ಶಾರ್ಟ್ ಫಿಲ್ಮ್ ಅವನ ಆತು ನಮ್ಮ ಇನ್ಕ್ಲೂಡ್ ಆತ ಆ ಶಾರ್ಟ್ ಫಿಲ್ಮ್ ತೂಂಡ ಮಾತ್ರ ನಂಗೆ ಅರ್ಥ ಆಪುನ ಅಂಚಿನ ಒಂಜಿ ಬುಕೊಂಜಿ ಫ್ಯಾಮಿಲಿ ಬುಕೊಂಜಿ ಹಾರರ್ ಆ ಹಾರರ್ ತೂಯರ್ನ ಇದು ಪೋಡಿಪಾರು ಕತ್ತಲಿ ಬರ ಜಪ್ಪುನ ಬರ ಕಣಕ್ ಬರ್ಪುನ ಅಂಚ ಪಿಕ್ಚರ್ ಶಾರ್ಟ್ ಫಿಲ್ಮ್ ಎಡ್ಡೆ ವ್ಯೂಸ್ ಬತ್ತಿ ಪೊಡಗ ವ್ಯೂಸ್ ಸ್ವಲ್ಪ ಜನ ಆತು ಬರ ಅದೇ ಸ್ವಲ್ಪ ಕಮ್ಮಿ ಪಡ್ತೀವಿ ಆ ಸ್ವಲ್ಪ ಜನದ 10 ರೂಪಾಯಿ ಪಾಡ್ನ ಆಯ್ದೆ ಸುಮಾರು ಕಾಸು ಖಾಲಿ ಸ್ವಲ್ಪ ಜನ ಇತ್ತು ನೀನು ಶಾರ್ಟ್ ಮೂವಿ ತೂತಿರದ ನಾನು ಅಲ್ದಾನ ನಾನು ಅಂತೆ ಇದು ಶುರು ಅದ ಶುರು ಕತೆ ಬನ್ನಿ ಸರಿ ಒಂದು ಕತೆ ಸುರ ಈ ಪಿಕ್ಚರ್ ಹೀರೋಯಿನ್ ಎನ್ನ ಮಗಳೇನು ವಾಡು ಹೀರೋಯಿನ್ ಎನ್ನ ಮಗಳೇನು ವಾಡು ಬುಗ ಇಟ್ಟು ಬಾರಿ ಮಲ್ಲ ವಿಷಯ ಉಂಟು ಕ್ಯಾಮಿಯೋ ಉಂಟದ ಕ್ಯಾಮಿಯೋ ಅವ್ನು ಬಾರಿ ಮಲ್ಲೇರಿ ನನ್ಗೆ ತೋಜಾವ್
10 ವರ್ಷ ಕರಿಂದಲ್ಲ ಇವನಿ ಜನಕ್ಲೆಗ್ ನೆನಪಿಪ್ಪಳು ಸ್ಟೋರಿ ಗೊತ್ತಾನ ನೀಕ್ ವಿಷಯ ಗೊತ್ತಾನ ಗೊತ್ತಾನ ಅಂಚ ಈ ಒಂದು ಎಣ್ಣೆ ಇದಿರ್ತಾನೆ ಕಥೆ ಒಬ್ಬನೇ ಒಬ್ಬನೇ ಯಜಮಾನ ಇವನಿಗೆ ನಮ್ಮ ಗುಣಗಾನ ಒಂಟೆಡಿ ಬರ್ಪಣೆ ಬರೋದಿಲ್ಲ ಬತ್ತೇರಿ ಬರ್ತದೆ ಆರು ಒಂಜಿ ಜಂಕ್ಷನ್ ಉಂತುವೇರು ಜಂಕ್ಷನ್ ಉಂತುವೇರು ಸರಿ ಆತರ ತನಕ ಒತ್ತಿ ಪೊಣ್ಣು ರಿಕ್ಷಾಡ್ ಜತ್ತೊಂಡು ನಾನು ಅಲ್ಲೊಂಜ ಕತ್ತಲೆ ಬೇಳೆ ಮುಗಿತು ಕತ್ತಲೆಗೆ ಒಂಜಿ ಆ ಸರ್ಕಲ್ ಗಾಡಿ ಬರೋಡು ಅಲ್ಪದ್ದು ಕಾಲಿಗೆ 7 ನಂಬರ್ದ ಬಸ್ ಕೊಡಿ ಆ 7 ನಂಬರ್ದ ಬಸ್ಸಿಗೆ ಬರ್ತದೆ ಆಳು ಬುಕ್ಕ ಅಂಚೆ ಆಳ್ನ ಊರಿಗೆ ಹೋಗ್ಲಿ ಅಂಚೆ ಆಳ್ನಾರ ಆಳು ರಿಕ್ಷಾದ ಜತ್ತಳು ಸರಿ ರಿಕ್ಷಾದ ಜತ್ತಳು ಆಳ್ನ ನೆರ್ದು ಪರ್ಸದ ಒಂದು 20 ರೂಪಾಯಿ ಕೊರಿಯೋದು ಕೊರ್ತಿಂಚ ತಿರ್ಗಿನ ಊರಿ ಕಲ್ವೆ ಸರಿ ಟೇಟ್ ಇಂಬೇನ ಕೊಂಡಿ ಚೈನಾದವೆ ಸೆಟ್ ಚೈನಾ ಮಾಡಲ್ ಅಯ್ಯೋ ಬತ್ತೆ ಇಂಚ ತಿಳ್ತಾನೆ ಫ್ರೇಮ್ ಬರೋದಿಲ್ಲ ಸರಿ ಬರೋದಿಲ್ಲ ಬತ್ತೆ ಅವನ ಪರ್ಸ್ ಇಂಚ ಬ್ಯಾಗ್ ఉండదు అంజతో దెత్తు వెళ్తేనే పెట్టి ఇంబేరు తూయేరు ನಮ್ಮ ಹೀರೋ ತೂಪೇರು ಹೀರೋ ತೂತನಾಗ ಆನೆಗೆ ಒಂದು ಬೆಚ್ಚಾಪಣು ಬೆಚ್ಚಾದ ಜತ್ತೇರಿ ಒಂಜಿ ಬೆಟ್ಟು ఆయన చేసుವಂತ ನೋಪೇರು చేసుವಂತ పోనಗ ఆయన స్పీడ్కి ఇంబేరు స్పీడ్ మ్యాచ్ ಮಾಡ್ತಾರೆ ಬಂಗಾಪಣ ಸರ್ ಒಂದೇ ಬೆಟ್ಟು ರಿಕ್ಷಾಗೆ ದುರ್ಕಲ್ಲಾಯ್ತು ಕುಳ್ಳು ಬೇರು ಡ್ರೈವರ್ನು ಒಂದೇ ಬೆಟ್ಟಿಂಚ ನೂಕದ ಆಡ್ದು ರಿಕ್ಷಾಡ್ ಬತ್ತು ಕುಳ್ಳಂದೇರು ಕುಳ್ಳುದು ಬುಕ್ಕ ಚೇಸಿ ಬೇರೆ ನಾವು ರಿಕ್ಷಾದ ಅತ್ತೆ ಪೋಯರ್ ఆయన ಪತ್ತೇರಿ ಪತ್ತನಾಗ ఆయన ಪರ್ಸ್ ಎತ್ತೇರಿ ಎತ್ತದು ಆಲೆಗೆ ಕೊನೆಯರು ಕೊಡ್ತಾನಾಗ ಆಯ್ಗೆ ಪೋಡಿಗೆ ಆತ ಆಯ್ ಅಲ್ಪ ಎಸ್ಕೇಪ್ ಆಯ್ ನಿತ್ಯ ಕಟ್ಟ ಮಂತನ ಸೀದಾ ಆದ ಸುದೀಪರು ಹೀರೋ ಅಲ್ಲೇರಲ್ಲ ಆದ ಇಲ್ಲದ ಸೀನ್ ಅಲ್ಲಿ ಮೊಲ್ಲೊಂಜಿ ಫ್ರೇಮ್ ಆ ಫ್ರೇಮ್ ಕೂಡ ಆರ್ನವೇ ಪ್ರಾಯ ಇನ್ನ ಫೋಟೋ ಆರ್ನ ಅಮ್ಮೆರ್ನ ಅಜ್ಜರ್ನ ಒಂದು ಇಂಚ ಒಂದು ಮೀಸೆ ಆರು ಇಂಚ ಮಂತ ಒಂಜಿ ಫೋಟೋ ಅಂಚ ಅದ್ರಲ್ಲಿ ಇಂಬೇರಿ ದಾಯ್ತೋಗ್ತಾನೆ ಡೈಲಿ ಆ ಮೊಟ್ಟದಾಳಿ ಬರ್ತದೆ ಆರ್ನ ಬುಡ್ಯದಿ ಒಂಜಿ ಚೊಂಬುಡು ನೀರು ಬರ್ಪಣೆ ಒಂಜಿ ಚೊಂಬುಡು ನೀರು ಬರ್ಪಣೆ ಇಂಬೇರಿ ಇಂಚ ಸಾಲ್ ಇಂಚ ಪಾರ್ದು ಆ ಚೊಂಬುಡು ಇಂಚ ತೆತ್ತದು ಅದು ಇಂಚ ಕೈ ಮುಗಿತದು ಆ ಫೋಟೋ ಇಂಚ ದೀತು ಬರ್ಪಣೆ ಒಂಜಿ ಕ್ರಮ ಅದು ಅಜ್ಜರಿಗೆ ದಾಳಿದ್ದದೆ ಬುಳ್ಪುರ್ದು ಬಯ್ಯೋಟ ಅರಂತಂದು ನೀರು ಪರ್ದಿಪ್ಪಡು ಆ ಇಂಬೇರಿ ಇಂಚ ಕಿರ್ತು ಬರ್ಪೇರಿ ಭತ್ತನಿಗೆ ಇಡೀ ಊರ್ದಾಗ್ಲಿ ಆರೇನ ಕಾಪುಣೆ ಪಿದೈ ಚಿಕ್ಕದನಿ ಬಂದವರೇ ಜನಕ್ಕಳು ಪೂರ ಬೊಬ್ಬೆ ಬಡ್ಡೆ ಆರಿಗೆ ಬುಕ್ಕೊಂಜಿ ವಿಷಯ ಇರ್ತದೆ ಸರಿ ಆರಿಗೆ ಹೊರ್ತಿ ಎಲ್ಲಿಯ ಮೆಗ್ದಿ ಪುನಃ ಆ ಮೆಗ್ದಿನ ಆರು ಜೀವದ ಗಂಟದ ಲೆಕ್ಕ ಆರ್ನ ಬುಳಿದಿ ಬತ್ತು ಬಂದ್ಪುಣೆ ಕನ್ನಡದೆ ಇಗುಳಿ ನಿಮ್ಮ ತಂಗಿ ಬರ್ತಾಳಂತೆ ಅವಳ ಕಾಲೇಜ್ ಮುಗಿತಂತೆ ಅಪ್ಪಗಿಂಬೆ ಕೊಂಚ ಖುಷಿ ಅಪ್ಪನ ತೋಡು ಸರ್ ಹೀರೋಗು ಅಪ್ಪ ಕೊಂಚ ಸಾಂಗ್ ಅಣ್ಣಯ್ಯ ಹೃದಯವಂತ ಅಣ್ಣ ಎಂದರೆ ಒಂದು ಅವು ನಮ್ಮ ಅದಪ್ಪಿ ಒಂದು ಪದ್ಯ ಅನ್ನಿಟ್ಟು ಒಂದು ಅಂದ ಜೀರ ಕ್ಲಾರಿಟಿಗೋಸ್ಕರ ಬಣ್ಣೆ ಚೇಂಜ್ ಆಗು ಮ್ಯೂಸಿಕ್ ಆಗ ಅಂಚ ಆ ತೋರ್ತನ ಅಲ್ಲೊಂಜಿ ಸರ್ಪ್ರೈಸ್ ಎಂಟ್ರಿ ದಿಗ್ ಬುಕ್ಕೊಂಜಿ ಸರ್ ನೆಟ್ಟಂಜಿ ಮಲ್ಲ ಟ್ವಿಸ್ಟ್ ಉಂಟು ಸರ್ ಆ ಹೀರೋಲ್ಲೆಲ್ಲ ಆರ್ನ ಅಮ್ಮೆರೆಗೆ ರಡ್ಡು ಜನ ಬಿಡಿದ್ರು ಇದು ಆಯ್ತ ಮನ್ಪರ್ ಸರಿ ಹೀರೋಲ್ಲೆರದೆ ನೆಟ್ಟೊಂಜಿ ಭಾರಿ ಮಲ್ಲ ಅಡ್ವಾಂಟೇಜ್ ಬಂಡ ತೂಪ್ಲಗೆ ಅವರು ಖುಷಿ ಆಪಣೆಟ ನೆಟ್ಟು ಇಂಬೇರೆ ಹೀರೋಲ್ಲೆರದೆ ಆರ್ನಲೆ ಕೋಣೆ ಆರ್ನ ಅಜ್ಜರ್ನ ಮೊನ್ನೆ ಆರ್ನಲೆ ಕೋಣೆ ಆರೆ ಅದು ತೂಳಗ ಆರ್ನಲೆ ಕೋಣೆ ನೆಟ್ಟು ಆರ್ನ ಅಮ್ಮೆರುಲ್ಲೆರದೆ ಆರ್ನ ಮೊನ್ನೆಲ್ಲ ಆರ್ನಲೆ ಕೋಣೆ ಆರ್ನ ಮೆಗಿ ಒಂದು ಅನ್ನೆ ಉಳ್ಳೇರದೆ ಆರ್ನ ಇಂಬೇರ್ನಲೆ ಕೋಣೆ ಆರೆಗೆ ಮಾತ್ರ ಉದ್ದ ಗುಜ್ಜಲ್ಲ ಅಣ್ಣದು ಅನ್ನೆ ಪಂಡ ಕಾಸ ಅನ್ನೆ ಎತ್ತವು ಅವು ಇಂಬೇರ್ನ ಅಮ್ಮೆರ್ನ ರಡ್ನೆ ಬುಡತಿ ಸುರ್ತ ಬುಡತಿ ಅವು ಕನ್ಫ್ಯೂಷನ್ ತಿಪ್ಪು ಅಂಚಾಗ್ಲಿಗೆ ಮುಗಿಯಲ್ಲ ಜನಗೆ ಪಾಲಿಡಿ ಪೂರ ಜಗಳ ತಿಪ್ಪು ಆ ತೋರ್ತನಗೆ ಸರಿ ಮೆಗ್ದಿ ಬತ್ತಲ ಫ್ರೇಮ್ಗೆ ಒಂದು ಬಿರುಗಾಳಿ ಬರ್ಪಣೆ ದಿಗ್ ಯಾರಪ್ಪ ಅಯ್ಯೋ ಯಾರ ಊರಪ್ಪ
ನಮ್ಮಪ್ಪ ಇವನಪ್ಪ ಶಿವಪ್ಪ ఆ ఫ్రేమ్ తోడు సార్ కుజ్జలు ఊరల ఆపున సింగ్ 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 కుజ్జలు ఊరల ఆపున సింగ్ ఇదే ఆజ్ కుజ్జలు గూసువం సుడు ಸರ್ ನೆಟ್ ಬುಕ್ ತೋಡು ಸರ್ ಆಗ್ಲಿಗೆ ಜಗಳ ಹಾಕೊಂಡು ಜಗಳ ತಗೊಂಡ್ಬಿಡ ನನ್ನ ನೀನು ನಾನು ಮೊದಲ ಎಂತಿನ ಮಗನ ಅವನು ಮೊದಲ ಎಂತಿನ ಮಗ ಇವತ್ತೇ ತೀರ್ಮಾನ ಆಗ್ಬೇಕು ಆಗ್ಲಿಗೆ ಜಗಳ ಹಾಕೊಂಡು ಸರ್ ಪೆಟ್ಟ ಹಾಕೊಂಡು పెట్టండి అగ్లే కాపుజీ అట్లా జనకు సేపు పెట్టు అని పేరు అసలు దాటాడే పెట్టుకుని నమ్మల్ని లొకేషన్ అంతే నమ్మల్ పదాలు ఎత్తాను మళ్ళీ షూటింగ్ పెట్టిన పది ఎక్కువగా అవునా అల్లు పెట్టాలి